ಪಲ ಪಾಡುದು ಗುದ್ದುದೆ ಪಾಡ್ನು ನೀವು ಮಿಕ್ಸಿಡ್ ಪಾಡ್ದವು ಸಣ್ಣ ಮುಂದಾಪುನು ಯಾನ್ ಪಂಡ ಮಸ್ತ್ ನೋಳಿ ಆಪುನು ಪಂದು ಮಿಕ್ಸಿಡ್ ಪಾಡ್ದು ಜಾತೆ. ಗುಡ್ ಮಾರ್ನಿಂಗ್ ಅಲ್ಲಿ ಕೊಡದ ನೂಡಲ್ಸ್ ರೆಡಿ ಆತನು ಮಲ್ತದು ಟೈಮ್ ಆತನು ಮತ್ತೆ ಪೂರ ಮುದ್ದೆ ಕಟ್ಟನು ಮತ್ತೆ ದೂರ ಪೂರ ಪಿದಾರ್ತೀನಿ ಗೊತ್ತುಂಡತೆ ಇಲ್ಲೊಕ್ಕೆಲ್ಗೆ ಹಂಗೆ ಕೋಡೆ ಬಂದೈತೆ ಅದಕ್ಕೆ ಇಲ್ಲೊಕ್ಕೆಲ್ ಪೂರ ಪಿದಾರ್ತೀನಿ. ಎಂಕುಲು ಚಾ ತಿಂಡಿ ಪೂರ ಅದು ಕುಲೊಂದ ನಾನು ಇತ್ತ ಪಿದಾಡೋಡು ಎಂಕುಲು ನಾನು ಪಿದಾಡೋನು ಬೊಕ್ಕ ತಿಕ್ಕಕ ಫ್ರೆಂಡ್ಸ್ ಎಂಕಲು ಪಲಿ ಮಾಡಿದ ಬೊಕ್ಕ ರಿಕ್ಷಾಡು ಪೋಯಿಂಡ ಪಂಡ ಎಂಕಲಿಗೆ ಬಸ್ ಉಪ್ಪುಜಿ ಟೈಮ್ಗೂ ಅಂಚ ಅಡ್ವೆ ಮುಟ್ಟ ಎಂಕುಲು ರಿಕ್ಷಾಡು ಪೋಯ ಅಡ್ವೆಡ್ ಎಂಕುಲು ಬಸ್ಸುಕು ವೇಟ್ ಮಲ್ತೊಂದು ಉಪ್ಪುನಾಗ ಎಂಕಲಿಗೆ ಕಾರ್ಕಳ ಎಕ್ಸ್ಪ್ರೆಸ್ ಪೋಡು ಅದಾಗ ಬೆಲ್ಮನ್ ಪೋಪಿನ ನೆಂಜಿ ರಿಕ್ಷಾ ತಿಕ್ಕಂಡು ಅವ ಮಸ್ತ್ ಖುಷಿ ಆಂಡು ರಿಕ್ಷಾ ತಿಕ್ಕಿನ ದಾಯ ಪಂಡ ಇನಿ ಮಸ್ತ್ ಮದ್ಮೆ ಇತ್ತುಂಡು ಶುಕ್ರವಾರತೆ ಅಂಚಾದ ಎಕ್ಸ್ಪ್ರೆಸ್ ಇಲ್ಲ ಮಸ್ತ್ ರಶ್ ಬಂದ್ಲ ಗೊತ್ತುಂಡು ಎಂಕಲಿಗೆ ಪೋಪಿನ ರಿಕ್ಷಾ ತಿಕ್ಕಿನೆಲ್ಲ ಎಡ್ಡ್ಯಾಂಡ್ ರಿಕ್ಷಾ ಜಪ್ಪುನಗನೆ ಎಂಕಲೆಗ್ ಮುಡ್ಬಿದ್ರೆ ಪೋಪಿನ ಒಂಜಿ ಬಸ್ ತಿಕ್ಕಂಡು ಬೊಕ ಎಂಕಲು ಬಸ್ಟ್ ಪೋಯ ಪೋದು ಬೊಕ ಕರೆಕ್ಟ್ ಪ್ಲೇಸ್ಡೆ ಜತ್ತಿತ್ತ ಅಲ್ಪ ಬ್ಯಾನರ್ಲ ಪಾಡ್ದಿತ್ತೇರು ಬೊಕ ಒಂಜಿ ಇಲ್ಲಾಡು ಸಮಯನ ಪಾಡ್ದಿತ್ತೇರು ಎಂಕುಲು ಎನ್ನಿ ಅವ್ವೇ ಇಲ್ಲ ಆದುಪ್ಪು ಸಮಯನ ಪಾಡ್ದಿನಿಂದ ಬೊಕ ತೂನಗ ಅವ್ವೇ ಇಲ್ಲ ಆದಿತ್ತುಂಡು ಅಂದಾಜಿಗೆ ಪೋಯಿನಿ. ಬೊಕ ಅಲ್ತದ್ದು ಮಾಮನಗಲ ಎಲ್ಲಾಗು ಪೋಯ ಎಂಕುಲು ಪಂಡ ಚೂರು ಟೈಮ್ ಇತ್ತುಂಡತೆ ಪೂಜೆ ಅದು ಅಂಚಾಗಲ ಎಲ್ಲಾಗು ಪೋಯ. ಮಸ್ತ್ ದುಮ್ಮು ಬೊಕ ತೀರ್ಥಪುರಗೆ ತೊಂದು ಪ್ರಸಾದಪುರಗೆ ತೊಂಡ ಎಂಕುಲು ಬೊಕ ಎಂಕುಲು ವನಸ್ ಮಲ್ತದು ಇಲ್ಲಾಗು ಪಿದಾಡಿಯ ಬಸ್ಸುಕು ವೇಟ್ ಮಲ್ತು ಅಂತ ಬೊಕ ಲಾಸ್ಟ್ಗ್ಲ ಒಂಜಿ ಬಸ್ ಬತ್ತುಂಡು ಸೊ ಬೊಕ ಎಂಕಲ್ನ ಇಲ್ಲದಂಚಿ ಜರ್ನಿ ಶುರುವಾಂಡು. ಬೊಕ ಬೆಲ್ಮನ್ಗ್ ಬತ್ತ ಬೆಲ್ಮನ್ ಬನ್ನಾಗ ಪಲಿಮರ್ಗ್ ಪೋಪಿನ ಡೈರೆಕ್ಟ್ ಬಸ್ ಉಂಡು ಪಂದ್ ಗೊತ್ತಾಂಡು ಬೊಕ ಎಂಕುಲು ಪಲಿಮರ್ ಪೋಪಿನ ಬಸ್ ಸೀದಾ ಇಲ್ಲಾಗು ಪೋಯ. The next day. ಗುಡ್ ಈವ್ನಿಂಗ್ ಎನ್ನ ಕೋಡೆ ಇಲ್ಲೊಕ್ಕೆಲಿಡ್ದು ವಿಡಿಯೋ ಸ್ಟಾಪ್ ಆತಿನ ಇನಿ ಕಂಟಿನ್ಯೂ ಕೋಡೆ ಬೈಯಾಗ ಸ್ಟಾಪ್ ಆತಿನ ಅದ ಪಂಡ ನನ್ನ ಮೊಬೈಲ್ ಈನಾತಿನ ಬಂದು ಗೊತ್ತುಜ್ಜಿ ತನ್ನಾತೆಗೆ ಪಂಡ ಯಾನು ಮಸ್ತ್ ಇಲ್ಲೊಕ್ಕೆಲ್ದ ಕೆಲವು ಒಂದು 15 ನಿಮಿಷದ ಮುಟ್ಟ ವೀಡಿಯೋ ಮಲ್ತಿತ್ತೆ ಆಂಡ ನದ ಗೊತ್ತುಂಡೆ ಎಂಕ ವೀಡಿಯೋ ತೆಗೆದಿನ ಖಾಲಿ 3 ನಿಮಿಷದ ಮಾತ್ರ ಪಂಡ ಐಟ್ ಯಾನು ವೀಡಿಯೋ ಮಲ್ದಿನ ಉಂಡತೆ ಸ್ಟಕ್ ಆಪಿನಿ ಪಾತೆರ್ನಪುರಕ್ಕೆ ಏನುಂಡು ಆಂಡ ಖಾಲಿ ಮುಂಚೆನೆ ಸ್ಟಕ್ ಪಾತೆರ್ನಪುರಕ್ಕೆ ಏನು ನಂಚಾದ ಎಂಕ ಖಾಲಿ ಒಂತೆ ವೀಡಿಯೋ ಮಾತ್ರ ತಿಕ್ಕದೀನಿ ಅವು ಏನಪ್ಪ ಅಂದು ಗೊತ್ತುಜ್ಜಿ ಬೊಕ್ಕದಲ್ಲ ಯಾನು ಮಸ್ತ್ ವೀಡಿಯೋ ಮಲ್ತಿತ್ತೆ ಇಲ್ಲಾಗಪುರ ಬನ್ನಗಪುರ ಪಾತುರಂಬರ್ಕಿನ ಪುರ ಅವಳ ಅಂಚನೆ ವಾಯ್ಸ್ ಮಾತ್ರ ಕೇನು ಅಡಿಗೆ ಸ್ಟಕ್ ಬೊಕ್ಕ ಎನ್ನ ಮೊಬೈಲ್ ದಾದ ಆತರುಂದೆ ಗೊತ್ತುಜ್ಜಿ ಫುಲ್ ಬಂದಾಯಿನ ಇನಿ ಇತ್ತೆ ಎನ್ನ ಮೊಬೈಲ್ ಆನ್ ಆಯಿನಿ ಅಂಚಾದ ಎಂಕ 15 ನಿಮಿಷದ ವೀಡಿಯೋ 3 ನಿಮಿಷ ಬರ್ತದೆ ಐಕ್ ಒಂದು ವೀಡಿಯೋನು ಇದನ್ನ ಖಾಲಿ ಇಲ್ಲೊಕ್ಕೆಲ್ತ ಬೇತನೆ ಮಲ್ಪೊಡು ಬಂದಿತ್ತೆ ಯಾನು ಅಂಚದು ಆ ವೀಡಿಯೋದೊಟ್ಟು ಗುನ್ನೆಲ್ಲ ಪಾಡ್ಗ ಬಂದು ಖಾಲಿ ಅವನು 3 ನಿಮಿಷದ ವೀಡಿಯೋ ಆತೆ ಐತೊಟ್ಟಿಗೂ ಕೂಡೊಂಜಿ ಯಾನೊಂದು ಬಾಜನ ಪತ್ತೊಂದು ದಾಯ್ಪದಾರ್ದಿನ ಪನ್ಪೆ ಯಾವ್ದು ಗೊತ್ತುಂಡೆ ಯಾನೊಂಜಿ ಪೂಜೆಲಿಗೊಂಜಿ ಏನಂತೀನಿ ನೈಸಾವರೆಗೊಂಜಿ
ಅನ್ಪಿನಿ ಅಂದ ಅದ ಬಂದು ಪನ್ನೊಂದು 2-3 ಸಲ ಏನು ಪಾಡ್ದೆ 2-3 ಸಲ ಪಾಡಿ ಬೊಕ್ಕ ಇಂಕ್ ನೈಸಾದ ಕೂಜಲ್ ಕಪ್ಪಾತನ್ ನೆಟ್ಟು ಕಪ್ಪುಲ ಆಪುನ್ ಮನ್ಪೇರು ತೂಲೆ ಎನ್ನ ಕೂಜಲ್ ನೈಸ್ಲಾತಂಡು ಒಂಜಿ 2-3 ಸಲ ಏನು ಟ್ರೈ ಮಾಡಿದೆ ವಾರೋಡು ಒಂದು 4ನೇ ಸಲ ಏನು ಟ್ರೈ ಮಾಡ್ಪುನು ಅದಕ್ಕೆ 3ನೇ ಸಲ ಮಲ್ಪನಾಗ ಎಂಕ ಚೂರು ರಿಸಲ್ಟ್ ಗೊತ್ತಾಂಡು ಪಂಡ ಎನ್ನ ಕೂಜಲ್ ಇಜ್ಜಿನೆಲ್ಲ ನೈಸ್ ಅವೇನು ಪಾಡ್ದು ಕೂಡ ಎಲ್ಲ ನೈಸ್ ಆತಂಡು ಅವು ಅವು ಪನ್ನೆ ಅಂತ ತೋಚವೆ ದಾಸವಾಳ ಗೊತ್ತಿಪ್ಪುನಿಗಳಿಗೂ ಐನು ಏನನ್ಪಿನಿ ಐನು ಎಸಲ್ದ ದಾಸವಾಳ ಉಂಡತಿ ಆಯ್ತಾ ತಪ್ಪು ಉಂಡತಿ ತಪ್ಪು ಏನನ್ಪಿನಿ ಅಲ್ಲಿ ಒಂದು ಹಿರೇಣ್ಣು ದಾಲೆಜ್ಜಿ ಗುದ್ದುದ್ಲ ಮಂಡೆಗೆ ಪಾಡೋಲಿ ಪಂಡ ತಪ್ಪುನು ಗುದ್ದುದವೆ ನನ್ನ ಮಂಡೆ ಪಾಡ್ನು ಇಜಿನ್ನ ಒಂಚೂರು ಮಿಕ್ಸ್ಡ್ ಒಂಜಿ ರೌಂಡ್ ಪಾರ್ದು ಖಾಲಿ ಮಂಡೆ ಪಾರ್ದು ಬುಡ್ನಾಂಡು ಮಸ್ತ್ ಸಾಫ್ಟ್ ಆಪುಂಡು ಕೂಜಲ್ ಅವು ನಿಗಲೆಗ್ ಮಲ್ತಾಡ ಗೊತ್ತಾಪುಂಡು ಅವು ಅಪರೂಪ ಗೊರ ಮಲ್ತಂಡ ಆಪುಜಿ ವಾರಗ ಒಂಜಿ ಸಲ ಇಜ್ಜಿನ 2 ಸಲ ಮಲ್ತಂದು ಉಪ್ಪುಲೆ ಅದಕ್ಕೆ ಮಸ್ತ್ ಸಾಫ್ಟ್ ಬರ್ಪುಂಡು ತೂಲೆ ಎನ್ನ ಕೂಜಲ್ ತುಲೆ ಸಾಫ್ಟ್ ಆತುಂಡು ಮಸ್ತ್ ನಾನೊಂಜಿ ಮುಜಿನೇ ಸಲ ಟ್ರೈ ಮಾಡಿದ್ದೀನಿ ಒಂದು 4ನೇ ಸಲ ಆಯ್ಕೆ ನಿಗಳೊಟ್ಟು ಕೊಂಚ ಶೇರ್ ಮಲ್ಪುಗ ಬಂದು ಆಯ್ಕೆ ನಾನು ತಪ್ಪು ಕೊಯ್ಯರೆ ಬೈದೆ ಅವು ಐನು ಏನಾಯ್ತಂದ್ರೆ ಸಿನಿಮಾ ಐನು ಎಸಲ್ದ ದಾಸವಾಳ ಇತ್ತಿಂದ ಮಸ್ತ್ ಲಾಯ್ಕ್ ಏನಾಯ್ತು ತಪ್ಪು ಪೂರ ಹೊರ ಕೊಯ್ಯೋನು ಆಯ್ಕೆ ಬಾಜನ ಪತ್ತೊಂದು ಬೈದೀನಿ ನಾನು ಬೊಕ್ಕ ತಿಕ್ಕುವೆ ನಿಗಲೆಗವೆ ನಾನು ಕೊಯ್ನಾಗ ಅಲ್ಲಿ ಲಾಯ್ಕ್ದ ತೂದು ಕೊಯ್ಲಿ ಅಲ್ಲೇ ಒಂದು ಐನು ಎಸಲ್ದ ದಾಸವಾಳ ಲೆಕ್ಕ ಕೂಡ ಹಾಲು ಒವ್ವು ತೋಜಾಯಿನ ಅವೇತು ಎಸಲ್ದ ಪತ್ತೆ ಎಸಲ್ದ నేను పొక్కడ దక్కోడా అండి అలా పాతెరకే ఏందండి అత్తు నేను దక్కగా తోటోగు ఆయన ఎసల్ద మూలుండు మన మూలతో కొయ్క ఇర్రే అలే మోలే అంతినాలు తెలుపుకోలు ഞാൻ ആളുടെ കൂടെ ಸಾವಿರದೊಳಗೆ ಅವ್ವೇ ಕಂಡು ಕಾಂಟಿ ಬರ್ತದೆ ಕಂಡು ವಾಕ್ತಿ ಬಂದು ಮುಂದೆ ಬಂದು ಗೊಬ್ಬರ ತಪ್ಪು ಕೂಡ ಕುಯ್ದಿರ್ತದೆ ಕಡ ಗಿಡ ಕಾಣಲ್ಲ ಅವು ಈರೆ ಇತ್ತುದು ಅದು ಕುದುರೆ ನೆನಪೋಯ್ತು ನಿಂತು ಬಬುಲಿ ಗಾಯ್ಸ್ ನನ್ನ ತಿಕ್ಕಗಾವು ನೇನು ಅರೆ ಪುನಗ ನೀರೊಂಚೂರು ದೆಕ್ಕಲೇವೆ ಇದಿಂದ ಐದು ದಾಳ ಇತ್ತಿಂದ ದೆಕ್ಕ ಮಾಡಿದ್ದು ఫస్ట్ కళ్ళు లేకపోతే దెక్కలే అవులు మిషన్ సౌండ్ జోరు ఉండాలి మెక్కనైనా వాస్తేను ఇది పనిచేయరు అవి సౌండ్ నానబట్టి బక వాస్తు వస్తున్నాను కళ్ళు గుర్తు పాడాలి నిగలేదు తిర్గావాలి దాని ధ్యానం అప్పుడు కల్లడే గుద్దును ఒక్కొక్క అడుగుతుంది నెక్ నీరు పాడు పండు దాల ఇజ్జావి నీరు పాడిన పాడాలి ఇదిన మళ్ళీ ఇజ్జి నీరు పాడు పండు దాల ఇజ్జి లేకుండా అవి నోలి కాపు ధ్యానం అప్పల కల్లడే గుద్దును అవి కల్లుడు तुले यान मंडेक पाडी निगल गोडांडा मिक्सीड पाड्ದು ಪಾಡ್ಲೇವೆ ಯಾನ್ ಮಿಕ್ಸಿಡ್ ಯಾಪಲ ಪಾಡು ಇಂಚಿನ ಗುದ್ದುದೆ ಪಾಡ್ನು ನಿಗಲ್ ಮಿಕ್ಸಿಡ್ ಪಾಂಡ ಸಣ್ಣ ಉಂದಾಪುನು ಯಾನ್ ಪಂಡ ಮಸ್ತ್ ನೋಳಿ ಆಪುನು ಪಂದು ಮಿಕ್ಸಿಡ್ ಪಾಡ್ದು ಜಾತೆ ಗುದ್ದುನಗನೆ ನೋಳಿ ಉಂತುಂಡು ಯಾಕೆ ನಿಗಲ್ ಗೋಡಾಂಡ ಮಿಕ್ಸಿಡ್ ತಿರ್ಗಾಲೆ ಒಂಜಿ ರೌಂಡ್ ಅವೇ ಮೀನಾಗ ಸಾಬೂನು ಪಾಡೋರ್ಚಿ ಸಾಬೂನು ಪಾಡ್ರೆ ಬಲ್ಲಿಗೆ ಮೀನಾಗ ಖಾಲಿ ಮೀಲೆ ಕೆಲ ಹುಳ್ಳು ಸಣ್ಣ ಆತು ಜನ ಇಡೀ ಉಂಡು
ಇನ್ನು ಬಾರಿ ಮಸೇಜಿನ ಮಸ್ತ್ ಸಣ್ಣ ಉಂಟು ನಿಮಗೆ ಅದನ್ನು ವೀಡಿಯೋ ಮಲ್ಪಬೇಕು ಅಂದದ ಅದನ್ನು ಸಣ್ಣನೇ ಆಯ್ತು ಜಿರೇರೇನೆ ತೋಜು ಇದನ್ನು ಮಸ್ತ್ ಸಣ್ಣ ನೆಟ್ಟ ಕೆಲವು ಕೊಡಿಟ್ಟು ಸಣ್ಣ ಆಯ್ತು ಕೆಲವು ಕೊಡಿಟ್ಟು ಸಣ್ಣ ಆಯ್ತು ಉಪ್ಪಡು ಮಲ್ಲೇಜಿ ನನ್ನ ನೆಕ್ಸ್ಟ್ ತಿಕ್ಕಗವೇ ಮೀದಾಂಡು ನಾವು ನುಂಗೋದು ನುಂಗುದಾಯಬೇಕು ಎಲ್ಲ ಕಾಂಡೆ ತೋಜಾದು ಓಕೆ ನಾನು ನೀರು ಬರ್ತೆ ನಾನು ಎಲ್ಲ ಕಾಂಡೆ ತಿಕ್ಬೇನಿ ಕಲಿಗೆ ಓಕೆ The next day. ತಲೆ ಇನ್ನು ಪನೆ ಕಾಂಡೆನೇ ಇತ್ತೆ ಇಂಕ ವೀಡಿಯೋ ಬಂದಂತ ಲೇಟ್ ಆಂಡು ನಿಗಲಿಗೆ ಎನ್ನ ಮೊಬೈಲ್ ತಾವು ಕರೆಕ್ಟ್ ತೋಜಿ ಅಂತು ಅಲ್ಲಿ ಇಂಚ ಸಾಫ್ಟ್ ಬರ್ಪುಂಡವು ಅವು ನನ್ನೆಲ್ಲ ಸಾಫ್ಟ್ ಬರ್ಪು ಪಂಡ ಎಂದಿಟ ನಿಕ್ಲು ತೋಜು ಹೆಚ್ಚು ಗೊತ್ತಿಚ್ಚಿ ಇಂಚ ಸಾಫ್ಟ್ ಬರ್ಪುಂಡು ಕೂಜಲು ನಿಗುಲ್ಲ ಟ್ರೈ ಮಲ್ಪಲೆ ಇಲ್ಲಾಡು ಅಪರೂಪಗಾರ ಮಲ್ಪೊಚ್ಚಿ ವಾರ ಗುಂಜಿ 2 ಸಲ ಮಲ್ಕಡೆ ಮಾತ್ರ ಸಾಫ್ಟ್ ಬರ್ತೀನಿ ನಾನು ವಾರ ಗುಂಜಿ 4 ಸಲ ಮಲ್ತೀನಿ ಡೇ ಎಲ್ಲ ಮಲ್ಕ ಬಂದಲ್ಲ ಗ್ಯಾರಂಟಿ ಇಚ್ಚಿ ಆ ಮಲ್ತೊಂತನ ಮಾತ್ರ ಇಚ್ಚ ನೈಸ್ ಬರ್ತೀನಿ ಸೊ ಒಂದು ವಿಡಿಯೋ ನಿಗಳಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಕಮೆಂಟ್ ಮಾಡ್ತಾರೆ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಓಕೆ ಬಾಯ್